ಸೊ ಎಸ್ ಯು ವಿ ಸೆಗ್ಮೆಂಟ್ ದ ಎಕ್ಸ್ ಯು ವಿ ಸೀರೀಸ್ ದ ಮಹೇಂದ್ರ ಎಕ್ಸ್ ಯು ವಿ 3X ಓನು ಇನಿ ರಿವ್ಯೂ ಮಾಡ್ಬೇಕ. ಸೊ ಸಿಂಪಲ್ ಅದು ತೆರಿಯೋಳ್ಳೆ ಪೆಟ್ರೋಲ್ ರೆಡ್ ವೇರಿಯಂಟ್ ಪೆಟ್ರೋಲ್ ಇಂಜಿನ್ ಬರ್ಕೊಂಡೈತೆ 1.2 ಲೀಟರ್ ಎರಡ್ಲ ಡಿಫರೆನ್ಸ್ ದಾದ ಬಂಡ ಹಾರ್ಸ್ ಪವರ್ ಡಿಫರೆನ್ಸ್ ఇప్పుడు. ಸೊ ಈ ಗಾಡಿ ಬರ್ಪನ ಇಂಜಿನ್ ಓವಪ್ಪ ಅಂದ್ ಬಂಡ 1.5 ಲೀಟರ್ಸ್ CRDE ಟರ್ಬೋ ಚಾರ್ಜ್ಡ್ ಇಂಜಿನ್. ಎಸ್ ಮಸ್ತ್ ಪವರ್ಫುಲ್ ಆಯ್ನಂಚಿನ ಮಸ್ತ್ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ಪುನಂಚಿನ ಒಂಜಿ ಇಂಜಿನ್ ದುಂಬು ಪೂರ ಅಂಡ ಒಂಜಿ 7 ಸೀಟರ್ಸ್ ಒಂಜಿ ಕರೆಕ್ಟ್ ಆದ ಒಂಜಿ SUV ಸೆಗ್ಮೆಂಟ್ ಗಾಡಿ ಪೂರ SUV ಬಂದಿರ್ತಾರೆ. ಇತ್ತೆ ಮಾತ ಗಾಡಿಯಲ್ಲಿ SUV ಆತ 16 ಇಂಚ್ ಟೈರ್ಸ್ ಬರ್ಪುಂದಿಟ್ಟು ನಿನ್ನ ಟಾಪ್ ವೇರಿಯಂಟ್ AX5 AX7 ಲ 17 ಇಂಚ್ ವೀಲ್ ಬರ್ಪುಂಡು ಬುಕ್ಕ ಅದನ್ನ ಗ್ರೌಂಡ್ ಕ್ಲಿಯರೆನ್ಸ್ ಏತಂದು ಪಂಡ ಉಂಡು. ನಮ್ಮ ಆ ಗಾಡಿಲ ಪೇಯ್ಡ್ ಪ್ರಮೋಷನ್ ಮಾಡ್ತೋದಿಜ್ಜ ಇನ್ನ ಜೆನ್ಯೂನ್ ರಿವ್ಯೂ ಕೊರ್ಪಣಿ ಐಟದಲ್ಲ ಕಮ್ಮಿ ಉಂಡು ಪಂಡ ಕಮ್ಮಿ ಉಂಡು ಪನ್ಪಣಿ ವೆಹಿಕಲ್ ರಿವ್ಯೂ ನಕ್ಲು ಕೆಲವದಕ್ಲು ಪನ್ಪೇರಿ ಸೀಟ್ ಫೋಲ್ಡ್ ಮಾತ್ರ ನಿಕ್ಲೆಗ್ ಏತ್ ಬೋರ್ಡ್ ಆತ ಕನ್ವೀನಿಯಂಟ್ ಅದು ಬೂಟ್ ಸ್ಪೇಸ್ ಸಿಕ್ಕುಂಡು ಬೂಟ್ ಕೊರಿ ಬೊಕ್ಕ ಸೀಟ್ 5 ಮೆಂಬರ್ಸ್ ಇಂಕ್ಲ ಪಯರಂದು ಗಾಡಿ ಇರ್ತೊಂದಿ ಬೊಕ್ಕ ಇನ್ನು ಸೀಟ್ ಫೋಲ್ಡ್ ಮಾಡ್ತದ ಐನು ದಾಯ ಬೂಟ್ ಅದ ಕನ್ವರ್ಟ್ ಮಾಡ್ಕೊಡ್ದು ಎನ್ನ ಕ್ವೆಶ್ಚನ್ ಅವ ಮುಲ್ಪನಿತೊಲೆ ಇಂಟೀರಿಯರ್ ಮೇಜರ್ ಚೇಂಜಸ್ ಮಾಡ್ರೆ ಅವಲ ಮೇನ್ ಡ್ಯಾಶ್ ಬೋರ್ಡ್ ಮಸ್ತ್ ಚೇಂಜಸ್ ಮಾಡ್ತಿರವೆ. ಇನ್ಸ್ಟ್ರೂಮೆಂಟ್ ಕ್ಲಸ್ಟರ್ಡ್ ಆದಿಪ್ಪಡು ಪ್ರತಿ ಒಂಜಿ ಸೆಂಟ್ರಲ್ ಕನ್ಸೋಲ್ ಆದಿಪ್ಪು ಪ್ರತಿ ಒಂಜೆಲ್ಲ ಚೇಂಜ್ ಮಾಡ್ದಿರ ಇಡೇ ಬರ್ಪುಂಡು ಹೆಂಗ್ ಒಂಜಿ ತರ ಜೋಕ್ ಉಂದು ಹಾಪುಂಡು. ಪೆಟ್ರೋಲ್ ಗಾಡಿಗೆ 6 ಸ್ಪೀಡ್ ಗೇರ್ ಬಾಕ್ಸ್ ಒಲ್ಪ ಪಾಡ್ಯಾರಂದು ಸೀರಿಯಸ್ ಅದ ಹಿಂಗ ಗೊತ್ತಿಜ್ಜಿ ನಿಜವಾದ ಪಾಡು ಬಂಡ ಒಂಜಿ 5 ಸ್ಪೀಡ್ ಗೇರ್ ಬಾಕ್ಸ್ ಯಾರ್ದು ನೆಕ್ಸಾನ್ ಗೆ ಕಂಪೇರ್ ಮಾಡ್ತಿರೋದು ಬಂಡ ನೆಕ್ಸಾನ್ ದ ಪಿರವ್ ಸೀಟ್ ಕುಳ್ಳಿರೋದು ಬಂಡ ಭಯಂಕರ ಒಂಜಿ ಕಂಜೆಸ್ಟೆಡ್ ಆದಿಪ್ಪುಂಡು. 2 ಅವರ್ ನೆಕ್ಸಾನ್ ಗಾಡಿ ಉಂಡಾಗ್ಲೂ ಪೂರ ಖಂಡಿತವಾದಲ್ಲ ಈ ಫೀಲ್ ಮಲ್ದಿಪ್ಪೇರಿ ಒಂಜಿ ನಮ್ಮ ಊರ್ದಕ್ಲೆ ಕೆಂಚಬೋಡು ಬಿಕಾಸ್ ನಾನು ತುಳುಟು ವಿಡಿಯೋ ಮಾಡ್ಪುನೆ ಉಡುಪಿ ಮ್ಯಾಂಗ್ಳೂರು ಈ ನಮ್ಮ ರೆಡ್ ಜಿಲ್ಲೆದಕ್ಲೆ ಮಾತ್ರ ಇನ್ನ ವಿಡಿಯೋ ತೂವೇರತ್ತೆ. ಸೊ ಅಗ್ಲಿಗೆ ಒಂಜಿ ಕನ್ವೀನಿಯಂಟ್ ಆದ ಕರೆಕ್ಟ್ ಆದ ಅರ್ಥ ಆಪಿಲಕ್ಕೆ ಇಪ್ಪಾಡದು ಯಾನು ಮಸ್ತ್ ಲೋಕಲೈಸ್ ಮಾಡ್ತದೆ ಪನೊಂದುಲ್ಲೆ ಈ ವಿಡಿಯೋನ ಎಕ್ಸ್ಪ್ಲೈನ್ ಮಾಡ್ತೊಂದಿಲ್ಲ. ಮೂಲ್ ಡ್ರೈವಿಂಗ್ ಮಾಡ್ದಾಗ ಸ್ಟೇರಿಂಗ್ ಮೋಡ್ ಚೇಂಜ್ ಮಾಡ್ತಾರೆ ಕಂಫರ್ಟ್ ಮೋಡ್ ಉಂಡು ನಿಗ್ಲಿಗೆ ಇನ್ಸ್ಟ್ರೂಮೆಂಟ್ ತೋಜೊಂದಿಪ್ಪು ಡ್ರೈವಿಂಗ್ ಕಂಫರ್ಟ್ ಮೋಡ್ ಮಾಡ್ತೊಂದಿಲ್ಲ. ಬುಕ್ಕೊಂಜಿ ಈ ಗಾಡಿದ ಸಸ್ಪೆನ್ಷನ್ ಇಂಚ ಉಂಡು ಯಾನ್ ಖಂಡಿತವಾದಲ್ಲಪ್ಪ ನೋಡಿ ತುಲೆ ಒಂಜಿ ರಫ್ ರೋಡ್ ಡ್ರೈವ್ ಮಾಡ್ತೋದಿಲ್ಲ ಇತ್ತೆ ಈ ರೋಡ್ ಕರೆಕ್ಟ್ ಆದ ಗೊತ್ತುಂಡು. SUV ಸೆಗ್ಮೆಂಟ್ ಮಹೇಂದ್ರದಕ್ಲ ಡ್ಯೂರೇಬಲ್ ಆದ ಬುಕ್ಕ 5 ಸ್ಟಾರ್ ರೇಟಿಂಗ್ ಉಂಡು ಈ ಗಾಡಿಗೆ. SUV ಇಂದು ಪಂಡ ಮಹೇಂದ್ರ ಅಂದ್ ಪಂಡ SUV ಇಂದು ಪನೋಳಿ ಇನ್ನುವೆ. ಸೊ ಒಂಜಿ ವಿಡಿಯೋ ಮಾಡ್ಕೊಳ ಐಟಮ್ ಮಸ್ತ್ ಸ್ಟ್ರಗಲ್ ಉಂಡು ಮಸ್ತ್ ಬೇಲೆ ಉಂಡು ಎಡಿಟಿಂಗ್ ಐನ ಪೂರ ಪಾತೆರಡು ಪಂಡ ಐನ ಬಗ್ಗೆ ಮಸ್ತ್ ಮಾಹಿತಿನ ತೆರೆದಿಪ್ಪೋಡು. ಸೊ ಆ ಮಾಹಿತಿನ ಕಲೆಕ್ಟ್ ಮಾಡ್ಕೊಡ ಐಟು ಮಸ್ತ್ ರಿಸರ್ಚ್ ಉಂಡು. ಈ ಒಂಜಿ ಎಫರ್ಟ್ ಖಂಡಿತವಾದಲ್ಲ ಒಂಜಿ ಲೈಕ್ ಎಂಕ್ಲಿಗೆ ಬೋಡಿ. ಹೆಲೋ ಫ್ರೆಂಡ್ಸ್, ಸ್ವಾಗತ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ. ಎನ್ನ ಲಾಸ್ಟ್ ದ ವಿಡಿಯೋ ಎಸ್ಟೀಮ್ ದಲ ಆಲ್ಟೋದಲ ಮಸ್ತ್ ಸಕ್ಸಸ್ಫುಲ್ ಅದು ಫೇಸ್ಬುಕ್ ಅನ್ನಾಡ್ ಬಟ್ ಯೂಟ್ಯೂಬ್ ಆತ ಮಲ್ಲ ಇಂಕ್ ಒಂಜಿ ದಾದ ರೀಚ್ ಬೈಜಿ. ಸೊ ಆ ವಿಡಿಯೋ ರೀಚ್ ಬೈಜಿ ಬಂದ್ ಇಂಕದಲ್ಲ ಮಲ್ಲ ಅಂದ್ ಬೇಜಾರ್ಜಿ ಬಿಕಾಸ್ ಯಾವ್ದಂದ್ ಬಂಟ ಸ್ಟಾರ್ಟಿಂಗ್ ಇಡ್ ಮಾತ್ರ ವಿಡಿಯೋಲು ಪೂರ ಮಲ್ಲ ರೀಚ್ ಬರ್ಪುಜಿ ಇಂಕ ಅವು ಗೊತ್ತಿತ್ತು ದುಂಬೆ ಸ್ಟಾರ್ಟಿಂಗ್ ಇಡೆ ಬಟ್ ಫೇಸ್ಬುಕ್ ಇಂಕೊಂಜಿ ಎಡ್ಡೆ ರೀಚ್ ಬರ್ತಾನೆ ಅಂಚನೆ ಯೂಟ್ಯೂಬ್ ಏರ್ ಮಾತ ಇತ್ತೆ ಚಾನಲ್ ತೂಂದುಲ್ಲರು ಸಬ್ಸ್ಕ್ರೈಬ್ ಮಾಡ್ದೊಂದುಲೆ ಅಂಚನೆ ಫೇಸ್ಬುಕ್ ತೂಪನಕ್ಲು ಫಾಲೋ ಮಾಡ್ತೊನ್ಲಿ ಮೋಟಿವೇಶನ್ ತಿಕ್ಲೆಗ್ ಹಾಪುಂಡು ಇಂಕ್ಲೆಗ್ ನಿಕ್ಲಿ ಏತ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಏತ್ ಫಾಲೋ ಮಾಡ್ತಾರೆ ಆತೊಂಜಿ ಮೋಟಿವೇಶನ್ ತಿಕ್ಲೆಗ್ ಹಾಪುಂಡು. ಸೊ ಡಿಫ್ರೆಂಟ್ ಐನ ಗಾಡಿನ ಇಂಕ್ ರಿವ್ಯೂ ಮಾಡ್ತಾರಲ್ಲ ಒಂಜಿ ಜೋಶ್ ತಿಕ್ಕುಂಡು ಅಂದ್ ಏನ ಚಾನಲ್ ಗ್ರೋ ಆವೊಂದುಂಡು ಬೇತೆ ವೆಹಿಕಲ್ ಕಾಂತ ಇಂಕ್ಲ ರಿವ್ಯೂ ಮಾಡ್ಬೇಕಂತ ಒಂಜಿ ಆ ಜೋಶ್ ಬರ್ಪುಂಡು. ಸೊ ಲಾಸ್ಟ್ ದಡ್ ಎಂಚ ವಿಡಿಯೋ ಸಕ್ಸಸ್ ಅಂಡ ಈ ವಿಡಿಯೋಲ ಅಂಚನೆ ಸಕ್ಸಸ್ ಆವಡು. ಸೊ ಐಕ್ ಬೋರ್ಡ್ ಅದು ಇನ್ನೊಂದು ಡಿಫ್ರೆಂಟ್ ಕ್ಯಾಟಗರಿ ವೆಹಿಕಲ್ ನಾನು ಕಾಣ್ತೇನೆ ಎದುರು. ಸೊ ಎಂಚಾದ ಬಂಡ ಕೆಲವು ವೆಹಿಕಲ್ ಕಂಪನಿ ಡ್ಯೂರೇಬಲ್ ಆಯ್ನಂಚಿನ ಗಾಡಿನ ಮಲ್ಪ ಪಂಡ ಮಸ್ತ್ ಸ್ಟ್ರಾಂಗ್ ಇಪ್ಪು ನಂಚಿನ ಕೆಲವು ಕಂಪನಿಲು ಕಂಫರ್ಟೇಬಲ್ ಆಯ್ನಂಚಿನ ಒಂಜಿ ಸೆಗ್ಮೆಂಟ್ ವೆಹಿಕಲ್ ನ ಮಲ್ಪ ಕೆಲವು ಕಂಪನಿಲು ಕಂಫರ್ಟ್ ಲ ಅಂಚನೆ ಡ್ಯೂರೇಬಲ್ ಆಯ್ನಂಚಿನ ರೆಡ್ ಲ ಕ್ಯಾಟಗರಿ ಒಟ್ಟಿಗೆ ಮಿಕ್ಸ್ ಮಾಡ್ತದೆ ಕೆಲವು ಗಾಡಿನ ಮಲ್ಪ ಕೆಲವು ಕಂಪನಿಲು. ಬಟ್ ಎನ್ನೊಟ್ಟಿಗೆ ಒಂಜಿ ವೆಹಿಕಲ್ ಉಂಟು. ಸೊ ಈ ವೆಹಿಕಲ್ ವಾ ಕ್ಯಾಟಗರಿಗೆ ಸೇರುಂಡು. ಮೋಸ್ಟ್ ವೆಯ್ಟ್ ಮಾಡ್ದೊಂದಿತ್ತನಂಚಿನ ಒಂಜಿ ವೆಹಿಕಲ್ ಈ ಇನಿ ತೋಜರ ಇದನ್ನ ವೆಹಿಕಲ್ ಒಂಜಿ ದಾಯದ ಬಂಡ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದಿವೊಂದಿತ್ತಾರೆ ಪೀಪಲ್ ಪೂರ ಎಂಚ ಉಂಡದನ್ನ ಎಂಚ ಉಂಡು ಈ ಗಾಡಿನ ತೂವೊಡಿ ಬುಕ ಈ ಗಾಡಿನ ದಾಯಾನ ಆತ ಒಂಜಿ ಬುಗಾರದಲ್ಲ ಬಂಡ XUV ಪನ್ಪುನಂಚಿನ ಒಂಜಿ ಸೆಗ್ಮೆಂಟ್ ಉಂಡದೆ ಎಂಕ್ಲ ಇಂಡಿಯನ್ ರೋಡ್ಗು ಭಯಂಕರ ಒಂದು ಇಂಟ್ರೊಡ್ಯೂಸ್ ಮಾಡ್ತದ ಇನಿ ಮುಟ್ಟೆಲ್ಲ ಕ್ಯಾರಿ ಮಾಡ್ದೊಂದು ಬರ್ಪುನಂಚಿನ ಒಂಜಿ ಕಂಪನಿ ಬಂಡ ಅವು ಮಹೇಂದ್ರ. ಎಸ್ ಮಹೇಂದ್ರ ಕಂಪನಿನ ಏಪಲ್ ಅಂಡರ್ ಎಸ್ಟಿಮೇಟ್ ಮಾಡ್ತದೆ SUV ಸೆಗ್ಮೆಂಟ್ ದ ರಾಜ್ಯ. ಸೊ SUV ಸೆಗ್ಮೆಂಟ್ ದ XUV ಸೀರೀಸ್ ದ ಮಹೇಂದ್ರ XUV 3X ಓನು ಇನಿ ರಿವ್ಯೂ ಮಾಡ್ಬೇಕ ಏತು ವೇರಿಯಂಟ್ ಬರ್ಪುಂಡು ಯಾನು ಮಸ್ತ್ ನಿಗ್ಲಿಗೆ ಎಕ್ಸ್ಪ್ಲೇನ್ ಮಾಡ್ಬೋದು ವೇರಿಯಂಟ್ ಬಗ್ಗೆ ಕನ್ಫ್ಯೂಸ್ ಆಗ್ಬಿಡ ಆತ್ ಟೈಪ್ ಲೈಟ್. ಸೊ ಮಸ್ತ್ ಜಾಸ್ತಿ ವೇರಿಯಂಟ್ ಬಗ್ಗೆ ಬರ ಎಕ್ಸ್ಪ್ಲೇನ್ ಮಾಡ್ಬೋದು ಸಿಂಪಲ್ ಅದೇ ಅಂದ್ರೆ ಒಬ್ಬರ ವೇರಿಯಂಟ್ ಬರ್ಕೊಂಡು ಯಾನಿಗ್ಲಿಗೆ ಎಕ್ಸ್ಪ್ಲೇನ್ ಮಾಡ್ಪೆ ಏನಡ ಇನಿ ಆಟೋಮೆಟಿಕ್ ವರ್ಷನ್ ವೆಹಿಕಲ್ ಉಂಟು. ಸೊ ಈ ವೆಹಿಕಲ್ ನ ರಿವ್ಯೂ ಮಾಡ್ಬೇಕ
ಏರು ಮಾತ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೋದಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಫೇಸ್ಬುಕ್ ಗ್ರೂಪಿನಾಗಲಿ ಫಾಲೋ ಮಾಡ್ಕೊಳ್ಳಿ ಮೋಟಿವೇಶನ್ ಕೊಡ್ಲಿ ಅಂತ ಬಂತೆ ಬಲೆ ವಿಡಿಯೋ ಶುರು ಮಾಡ್ಬೇಕ. ಸೊ ಈ ಗಾಡಿದ ಸ್ಪೆಸಿಫಿಕೇಶನ್ ಪಂಡ್ರದುಂಬು ದೆಟ್ ಏತ್ ವೇರಿಯಂಟ್ ಬರ್ಪುಂಡು ಏತ್ ಸೆಗ್ಮೆಂಟ್ lo ಬರ್ಪುಂಡು ಯಾನಿಗ್ಲೆ ಒಂಜಿ ಎಕ್ಸ್ಪ್ಲೇನ್ ಮಲ್ಪಗ ಅಂತ ಬಂದು ಮಸ್ತ್ ಎಕ್ಸ್ಪ್ಲೇನ್ ಮಲ್ಪುಜಿ ಮಂಡ ಜಾಸ್ತಿ ಪಂಡೆ ಅಂತ ಬಂದ ನಿಗ್ಲೆಗೆಲ್ಲ ಕನ್ಫ್ಯೂಸ್ ಆಗ್ಬಿಡು. ಸೊ ಸಿಂಪಲ್ ಅದು ತೆರಿಯೋನ್ಲೆ ಪೆಟ್ರೋಲ್ ರೆಡ್ ವೇರಿಯಂಟ್ ಪೆಟ್ರೋಲ್ ಇಂಜಿನ್ ಬರ್ಪುಂಡು ದೆಟ್ 1.2 ಲೀಟರ್ ಎರಡ್ಲ ಡಿಫರೆನ್ಸ್ ದಾದ ಅಂತ ಬಂಡ ಹಾರ್ಸ್ ಪವರ್ ಡಿಫರೆನ್ಸ್ ಇಪ್ಪುಡು 111 PS ಪವರ್ ಪ್ರೊಡ್ಯೂಸ್ ಮಾಡ್ಪುಂಡ ಒಂಜಿ ಸೆಗ್ಮೆಂಟ್ ಬರ್ತಂಡ ಬೊಕೊಂಜಿ ಸೆಗ್ಮೆಂಟ್ ಇಂಜಿನ್ ಬರ್ತದ 131 PS ಹಾರ್ಸ್ ಪವರ್ ಪ್ರೊಡ್ಯೂಸ್ ಮಾಡ್ಬಿಡು 111 ಹಾರ್ಸ್ ಪವರ್ ಪ್ರೊಡ್ಯೂಸ್ ಮಾಡ್ಬಿಡು ಅಂಚಿನ ಇಂಜಿನ್ ನಿಗ್ಲಿಗೆ 200 ನ್ಯೂಟನ್ ಮೀಟರ್ ಟಾರ್ಕ್ ಪ್ರೊಡ್ಯೂಸ್ ಮಾಡ್ಬಿಡು ಅಂಚನೆ 131 PS ಹಾರ್ಸ್ ಪವರ್ ಪ್ರೊಡ್ಯೂಸ್ ಮಾಡ್ಬಿಡು ಅಂಚಿನ ಒಂಜಿ ಇಂಜಿನ್ ನಿಗ್ಲಿಗೆ 230 ನ್ಯೂಟನ್ ಮೀಟರ್ ಟಾರ್ಕ್ ಪ್ರೊಡ್ಯೂಸ್ ಮಾಡ್ಬಿಡು ಏನ ಪೆಟ್ರೋಲ್ ಬಗ್ಗೆ ಬಂದಲೆ ಕನ್ಫ್ಯೂಸ್ ಮಾಡ್ತಾರೆ ಡೀಸೆಲ್ ಪೆಟ್ರೋಲ್ ಮಸ್ತ್ ಡಿಫರೆನ್ಸ್ ಉಂಟು ಇಂಜಿನ್ ಪವರ್ಡ್. ಸೊ ಐಕ್ ಬೋರ್ಡ್ ಪಣದಿಲ್ಲ ಅವು 3 ಸಿಲಿಂಡರ್ 1.2 ಲೀಟರ್ ಇಂಜಿನ್ ಬರ್ಪುಣಿ. ಸೊ ಈ ಗಾಡಿದ ಬಗ್ಗೆ ನಾನು ಐತೆ ಪಣದು ಬೋಪೆ ಬಲಿ. ಸೊ ಈ ಗಾಡಿ ಬರ್ಪುನ ಇಂಜಿನ್ ಓವಪ್ಪ ಅಂತ ಪಂಡ 1.5 ಲೀಟರ್ಸ್ CRDE ಟರ್ಬೋ ಚಾರ್ಜ್ಡ್ ಇಂಜಿನ್. ಎಸ್ ಮಸ್ತ್ ಪವರ್ಫುಲ್ ಆಯ್ನಂಚಿನ ಮಸ್ತ್ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ಪುನ ಅಂಚಿನ ಒಂಜಿ ಇಂಜಿನ್. CRDE ಇಂಜಿನ್ ಬಗ್ಗೆ ಪಣೋದು ಪಂಡ ಅವು ಮಹೇಂದ್ರದಾಗಲ್ಲ ಓನ್ ಮ್ಯಾನುಫ್ಯಾಕ್ಚರ್ಡ್ ಇಂಜಿನ್ ರೆಡ್ ಸೆಗ್ಮೆಂಟ್ ಆಗಿ ಇಂಜಿನ್ ಮಾಲ್ಪೇರು ವೆಹಿಕಲ್ ದ ಬಗ್ಗೆ ಮಸ್ತ್ ಗೊತ್ತಿಪ್ಪನಾಗ್ಲೆ ಗೊತ್ತಿಪ್ಪು ಒಂಜಿ MOX ಸೀರೀಸ್ ಬೊಕ ಒಂಜಿ CRDE ಸೀರೀಸ್ ದುಂಬು ಪೂರ ಅಂಡ ಒಂಜಿ 7 ಸೀಟರ್ಸ್ ಒಂಜಿ ಕರೆಕ್ಟ್ ಆದ ಒಂಜಿ SUV ಸೆಗ್ಮೆಂಟ್ ಗಾಡಿಯಲ್ಲಿ ಪೂರ SUV ಬಂದಿರ್ತಾರೆ ಇತ್ತೆ ಮಾತ ಗಾಡಿಯಲ್ಲಿ SUV ಆತ. ಸೊ ಈ SUV ನಿಗ್ಲೆಗ್ ಮ್ಯಾಕ್ಸಿಮಮ್ ಪವರ್ ಬಂಡ 115 ಹಾರ್ಸ್ ಪವರ್ ಪ್ರೊಡ್ಯೂಸ್ ಮಾಡ್ಬಿಡು 300 ನ್ಯೂಟನ್ ಮೀಟರ್ ಟಾರ್ಕ್ ಪ್ರೊಡ್ಯೂಸ್ ಮಾಡ್ಬಿಡು ಅಂಚಿನ ಮಸ್ತ್ ಪಂಡ ಮಸ್ತ್ ಪವರ್ಫುಲ್ ಇಂಜಿನ್ ಒಂದು ಈ ಗಾಡಿ ಬರ್ಪುನ. ಬುಕ್ಕದನ್ನ ಪೆಟ್ರೋಲ್ ವೇರಿಯಂಟ್ ಬಗ್ಗೆ ಎಲ್ಲ ಕೂಡ ಅದನ್ನ ಕನ್ಫ್ಯೂಸ್ ಇತ್ತು ನಾನು ಸತಿ ಕ್ಲಿಯರ್ ಮಾಡ್ತು ಕೊಡ್ಪೆ. 1.2 ಲೀಟರ್ ರೆಡ್ ಆಪ್ಷನ್ ಬರ್ಕೊಂಡು ಒಂಜಿ 111 PS ಪವರ್ ಪ್ರೊಡ್ಯೂಸ್ ಮಾಡ್ಬಿಟ್ಟು ಬುಕ್ ಒಂಜಿ 131 ಹಾರ್ಸ್ ಪವರ್ ಪ್ರೊಡ್ಯೂಸ್ ಮಾಡ್ಬಿಟ್ಟು ಪೆಟ್ರೋಲ್ ಇಂಜಿನ್ ಬರ್ಕೊಂಡು ಬುಕ್ ಒಂಜಿ ಸ್ಪೆಷಲ್ ಆದ ಬಂಡ 3 ಸಿಲಿಂಡರ್ ಟರ್ಬೋ ಚಾರ್ಜ್ಡ್ ಇಂಜಿನ್ ಬರ್ಪುಣಿ ರೆಡ್ಲ ದಾಯಿ ರೆಡ್ ವೇರಿಯಂಟ್ ಮಾಡ್ತಾರೆ ಬಂಡ ಆಟೋಮೆಟಿಕ್ ಮ್ಯಾನುವಲ್ ಟ್ರಾನ್ಸ್ಮಿಷನ್ ಬೇರೆ ಬೇತೆ ಇಂಜಿನ್ ಪವರ್ ಪಾರ್ದೆ ರೈಟ್ అయిన ಬಗ್ಗೆ ಏಪಾನ ನಾನು ಸರ್ತಿ ಗಾಡಿ ದಿಕ್ಕ ನೆನಪಂಪೆ ಇತ್ತೆ ಎನ್ನ ಕೈಟ್ ಇಪ್ಪನ ಆಟೋಮೆಟಿಕ್ ಗಾಡಿ ಒಂದು ಮ್ಯಾನುವಲ್ ಟ್ರಾನ್ಸ್ಮಿಷನ್ ಅತ್ತೆ ಒಂದು ವರ್ಷನ್ ಬರ್ತದೆ MX3 MX1 MX2 MX3 ಇಂಚ ಮೂಜಿ ವರ್ಷನ್ ಉಂಡು. ಈ ವರ್ಷನ್ ಬರ್ತದೆ MX3. ಈ ಗಾಡಿದ ಫ್ರಂಟ್ ಲುಕ್ ತನಗನಿಗ್ಲಿಗೆ ಓಲೋ ಈ ಗಾಡಿನ ತೂಯಿನ ಒಂಜಿ ಫೀಲ ಒಂದು ಎಸ್ ಮಹೇಂದ್ರ ದಾಕಲ್ನ XUV 300 ಬರೋದಿತ್ತದ ಐನವೇ ಅಪ್ಡೇಟೆಡ್ ವರ್ಷನ್ ಒಂದು ಆಕ್ಚುಲ್ ಅದು ಇಂಜಿನ್ ಪೂರ ವಾ ಡಿಫ್ರೆನ್ಸ್ ರೈಜಾವೆ ಚೂರು ಹೆಡ್ ಲ್ಯಾಂಪ್ ಪೂರ ಚೇಂಜ್ ಮಾಡ್ದೇರಿ ದೆಟಿಂಕ್ ಭಯಂಕರ ಇಷ್ಟ ಆಯ್ನೆ ಬಂಡ ಈ DRL ಪೂರ ಭಯಂಕರ ಶೋಕ್ ಅವೆ ಅವು ಇಂಡಿಕೇಟರ್ ಟರ್ನ್ ಇಂಡಿಕೇಟರ್ ಪೂರ ಪಾನಾಗ ಬಾರಿ ಶೋಕ್ ತೋಜುಂಡು ಅದಕ್ಕೆ ನಲ್ಲ ಒಂಜಿ ಈಗಲೇ ಫಾಗ್ ಲ್ಯಾಂಪ್ ಪಾಟ್ ಒಂಜಿ ಆಪ್ಷನ್ ಕೊಡ್ದೇರಿ ದೆಟ್ ಪಾರ್ಜಿ MX3 ವರ್ಷನ್ ಬರ್ಪುಜಿ ಬೊಕ ಪ್ರೊಜೆಕ್ಟೆಡ್ ಹೆಡ್ ಲ್ಯಾಂಪ್ಸ್ ಬರ್ಪುಂಡು ದೆಟ್ ಬರ್ಪುನ ಒರಿಜಿನಲ್ ಹೆಡ್ ಲ್ಯಾಂಪ್ ದ ಪವರ್ ಎಂಕ್ ಗೊತ್ತಿಲ್ಲ ಆತಮಲ್ಲ ಪವರ್ಫುಲ್ ಆಯ್ನ ಹೆಡ್ ಲೈಟ್ ಆಗ್ತವೆ ಇಂಕ್ಲ ಬೊಕ್ಕ ಇನ್ನ ಮೆಗ್ಗಿನ ಗಾಡಿ ഉണ്ട് ಆಕ್ಚುಲ್ ಅದು ಇಂಕ್ಲ ಬೊಕ್ಕ ಚೇಂಜ್ ಮಲ್ಪಾಯಿನಿ ಹೆಡ್ ಲೈಟ್ ಇದನ್ನ ಲುಕ್ ವೈಸ್ ಪನ್ನೋದು ಬಂಡ ಮಹೇಂದ್ರ 300 ಆಲ್ಮೋಸ್ಟ್ ಒಂದು ಕಾಪಿ ಚೂರು ಒಂದು ಮೈನರ್ ಚೇಂಜಸ್ ಮಾಡ್ತೀರಿ ಬುಕ್ ಅದಿಟ್ಟು ವಾ ಸೆಕ್ಷನ್ ಟೈರ್ ಬರ್ಪುಂಡು ಬಂಡ 16 ಇಂಚ್ ಟೈರ್ಸ್ ಬರ್ಪುಂಡು ನಿನ್ನ ಟಾಪ್ ವೇರಿಯಂಟ್ AX5 AX7 17 ಇಂಚ್ ವೀಲ್ ಬರ್ಪುಂಡು ಬುಕ್ ಅದನ್ನ ಗ್ರೌಂಡ್ ಕ್ಲಿಯರೆನ್ಸ್ ಏತಂದು ಪಂಡ 180 mm ಎಸ್ ಒಂಜಿ ಡೀಸೆಂಟ್ ಆಯ್ನ ಗ್ರೌಂಡ್ ಕ್ಲಿಯರೆನ್ಸ್ ಪನೋಲಿ ದೆಟ್ ಪ್ಲಸ್ ಮಾತ್ರ ಪನ್ನದು ಪೋಪನೆ ಕೆಲವು ಮೈನಸ್ ಎಲ್ಲ ಉಂಡು ನಮ್ಮ ವಾ ಗಾಡಿನ ಪೇಯ್ಡ್ ಪ್ರಮೋಷನ್ ಮಾಡ್ತದೆ ಆಯ್ನ ಜೆನ್ಯೂನ್ ರಿವ್ಯೂ ಕೊರ್ಪಣಿ ಐಟ್ ಕಮ್ಮಿ ಉಂಡು ಪಂಡ ಕಮ್ಮಿ ಉಂಡು ಪನ್ಪಣಿ ಡ್ರಾಬ್ಯಾಕ್ಸ್ ಪೂರ ಅಂಚನೆ ಪನ್ಪಣಿ
ಅಯ್ನ ಎಡ್ಡೆ ವಿಷಯ ಐತನ ಅಂಚನೆ ಎಡ್ಡೆ ವಿಷಯನ ಅನ್ಬಿಡಿ ಬಲೆ ಗಾಡಿದ ಬೂಟ್ ಸ್ಪೇಸ್ ಎಂಚುಂಡು ಬೂಟ್ ಒಂದು ಕಬಲೆ ತುಲೆ ಮಹೇಂದ್ರ XUV3X ಬೂಟ್ ತಗೊಂಡಿಲ್ಲ 257 ಲೀಟರ್ಸ್ ಬೂಟ್ ಸ್ಪೇಸ್ ಬರ್ಕೊಂಡವ ಆ ಬೂಟ್ ಸ್ಪೇಸ್ ಬಗ್ಗೆ ಪನೋಡು ಬಂಡ ಯಾವ ಡೀಸೆಂಟ್ ಅದು ಉಂಡಾ ಅಂತ ಕೇಂಡ ಓಕೆ ಓಕೆ ಪನೋಲಿ ಯಾವೆ ಇತ್ತೆ ಪನ್ಪೇರು ಎಂಕ್ಲ ಗಾಡಿ SUV ಸೆಗ್ಮೆಂಟ್ ಬರ್ಕೊಂಡು ಒಂಜಿ SUV ಸೆಗ್ಮೆಂಟ್ ದ ಗಾಡಿದ ಬೂಟ್ ಖಾಲಿ 257 ಲೀಟರ್ಸ್ ಒಂದು ಪಂಡ ನಿಗ್ಲಿ ಯೋಚನೆ ಮಾಡ್ತಲೆ ಏತ್ ಕಮ್ಮಿ ಆಂಡವು ಬಾರಿ ಮಲ್ಲ ಒಂಜಿ ಬೂಟ್ ಒಂದು ಪನ್ಪುಜಿ ಒಂಜಿ ಮೂಜಿ ಮಲ್ಲ ಬ್ಯಾಗ್ ಒಂಜಿ ರೆಡ್ ಬ್ಯಾಕ್ ಪ್ಯಾಕ್ ಕ್ಯಾರಿ ಮಲ್ಪೊಲಿ ಬೊಕ ಸೀಟ್ ಫೋಲ್ಡ್ ಮಾತ್ರ ಕೆಲವುದಕ್ಕೆ ಪನ್ಪೇರಿ ವೆಹಿಕಲ್ ರಿವ್ಯೂ ನಕ್ಲು ಕೆಲವುದಕ್ಕೆ ಪನ್ಪೇರಿ ಸೀಟ್ ಫೋಲ್ಡ್ ಮಾತ್ರ ನಿಕ್ಲೆಗ್ ಏತ್ ಬೋರ್ಡ್ ಆತು ಕನ್ವೀನಿಯಂಟ್ ಅದು ಬೂಟ್ ಸ್ಪೇಸ್ ಸಿಕ್ಕುಂಡು ಬೂಟ್ ಕೊರಿ ಬೊಕ್ಕ ಸೀಟ್ 5 ಮೆಂಬರ್ಸ್ ಇಂಕ್ಲ ಪಯಾರೊಂದು ಗಾಡಿ ತೊಂದಿ ಬೊಕ ಇನ್ನು ಸೀಟ್ ಫೋಲ್ಡ್ ಮಾತ್ರ ಐನು ದಾಯ ಬೂಟ್ ಅದ ಕನ್ವರ್ಟ್ ಮಾಡ್ಕೊಡ್ದು ಎನ್ನ ಕ್ವೆಶ್ಚನ್ ಅವ ಬೊಕ ಹೈಟ್ ಲಾತೆ ಭಯಂಕರ ಹೈಟ್ ಉಂಡು ಒಂಜಿ ಮಲ್ಲ ಬ್ಯಾಗ್ ದೇತದ ಮುಂದೆ ಮಿತ್ತು ದಿಯೋಡು ಬಂಡ ಒಂತೆ ಸ್ಟ್ರಗಲ್ ಮಾಡ್ಕೊಡ ಹಾಪುಂಡು ಸೊ ದೆನ್ ಬೂಟ್ ಸ್ಪೇಸ್ ಓಕೆ ಓಕೆ ಸೊ ಮಹೇಂದ್ರ 300 ಬಂದಿತ್ತ ಐಕ್ಲದ ಇಟ್ಲ ಒಂಜಿ ಮೇಜರ್ ಚೇಂಜಸ್ ಬಂಡ ಮುಲ್ಪನಿತೊಲೆ ಇಂಟೀರಿಯರ್ ಮೇಜರ್ ಚೇಂಜಸ್ ಅಂದ್ರೆ ಅವಲ ಮೇನ್ ಡ್ಯಾಶ್ ಬೋರ್ಡ್ ಮಸ್ತ್ ಚೇಂಜಸ್ ಮಾಡ್ತಿರವೆ ಇನ್ಸ್ಟ್ರೂಮೆಂಟ್ ಕ್ಲಸ್ಟರ್ಡ್ ಆದಿಪ್ಪಡು ಪ್ರತಿ ಒಂಜಿ ಸೆಂಟ್ರಲ್ ಕನ್ಸೋಲ್ ಆದಿಪ್ಪು ಪ್ರತಿ ಒಂಜೆಲ್ಲ ಚೇಂಜ್ ಮಾಡಿದಾರೆ ಐಕ್ಲ ಒಂದೇಕ್ಲ ಚೇಂಜ್ ಮಸ್ತ್ ಉಂಡು ಗಾಡಿಡ್ ಬೊಕ ಡೋರ್ ಪ್ಯಾಡ್ಸ್ ಬತ್ತಾಂದ್ ಬಂಡ ತೊಲೆ ಮುಲ್ಪ ದಾದ ಮುತ್ತ ಉಂಡು 4 ಪವರ್ ವಿಂಡೋಸ್ ಉಂಡು ಮುಲ್ಪ ಚೈಲ್ಡ್ ಸೇಫ್ಟಿ ಲಾಕ್ ಕೊಡ್ತೇರಿ ಅಂಚನೆ ಪವರ್ ವಿಂಡೋ ಲಾಕ್ ಲ ಕೊಡ್ತೇರಿ ಬೊಕ ಡ್ಯಾಶ್ ಬೋರ್ಡ್ ಬತ್ತಾಂದ್ ಬಂಡ ಸ್ಪೆಷಲ್ ಆದ ಮುಲ್ಪ ತುಲೆ ಸ್ಟಾರ್ಟ್ ಸ್ಟಾಪ್ ಬಟನ್ ಉಂಡತ್ತ ಇದನ್ನ ಬಗ್ಗೆ ಇಂಕೊಂಜಿ ಕಂಪ್ಲೇಂಟ್ ಲ ಉಂಡು ಆಕ್ಚುಲ್ ಅದು ದಾದಾಂದ್ ಬಂಡ ಇನ್ನು ಪ್ರತಿ ಸರ್ತಿಲ ಆನ್ ಮಾಡ್ಕೊಡು ಆಫ್ ಮಾಡ್ಕೊಡು ಕೆಲವು ಸರ್ತಿ ಗಾಡಿ ಸ್ಟಾರ್ಟ್ ಆಗುಜಿ ಇಂಕ್ಲೆಗ್ ಒಂದ್ ಸರ್ತಿ ಒಂಜಿ ಫೀಲ್ ಆತನ ಸಕಲೇಶ್ಪುರ ಗಾಡಿ ಸೆಕ್ಷನ್ ಬರ್ತಾ ಒಂದಿಪ್ಪನಾಗ ಬ್ರೇಕ್ ಬತ್ತನಾಗ ಗಾಡಿ ಐನಾತಿಗೆ ಆಫ್ ಅಂಡ್ ಬ್ರೇಕ್ ಬುಡ್ನಾಗ ಆಟೋಮೆಟಿಕ್ ಆದ ಗಾಡಿ ಸ್ಟಾರ್ಟ್ ಆವಟ ಒಂಜಿ 5 ಸೆಕೆಂಡ್ಸ್ ಬ್ರೇಕ್ ಹೋಲ್ಡ್ ಡಿಪ್ಪೊಡು ಹೋಲ್ಡ್ ಡಿಜ್ಜಂಡ್ ಗಾಡಿ ಸಡನ್ ಅದು ಇಮಿಡಿಯೇಟ್ ಅದು ಫಿರಾವ್ ಬರ್ತದೆ ಕ್ಲಚ್ ಬ್ರೇಕ್ ಬುಡ್ನಾಗಲ ಗಾಡಿ ಸ್ಟಾರ್ಟ್ ಆಯ್ಜಿ ಸೊ ಅವೊಂಜಿ ಪ್ರಾಬ್ಲಮ್ ಇಂಕೊಂಜಿ ಫೀಲ್ ಆಂಡ್ ಬೊಕ ಹೆಡ್ಲೈಟ್ ಅಡ್ಜಸ್ಟರ್ ಉಂಡು ಮುಲ್ಪ ಬೊಕ AC ವೆಂಟ್ಸ್ ಎಂಗ್ ಮಸ್ತ್ ಇಷ್ಟ ನಂಜಿನ ವಿಷಯ ದಾದ ಬಂಡ ಒಂದೆಟ್ ಈ ಒಂಜಿ ಸಿಸ್ಟಮ್ ಸ್ಪೆಸಿಫೈಡ್ ಅದು ಒಂದು ಪಂತಜೇರು ಆ ಬ್ರ್ಯಾಂಡ್ ಅಂದ್ ಬಟ್ ಈ ಸಿಸ್ಟಮ್ ಮಾತ್ರ ಎಡ್ಡೆ ಉಂಡು ಸ್ಪೀಕರ್ಸ್ ಲಾತೆ ಮಸ್ತ್ ಎಡ್ಡೆ ಉಂಡು ಸೊ ಸೆಂಟ್ರಲ್ ಕನ್ಸೋಲ್ ಬತ್ತ ಬಂಡ ಮುಲ್ಪ AC ಕಂಟ್ರೋಲ್ ಸ್ವಿಚ್ ಉಂಡು ಅಂಚನೆ AC ದ ಟೆಂಪರೇಚರ್ ಕಂಟ್ರೋಲ್ ಮಾಡ್ಕೊಳ್ಳಿ ಇಂಕೊಂದು ಭಯಂಕರ ಖುಷಿ ಏನಿ ಬಂದಂದು ಬಾರಿ ಈಸಿ ಟು ಯೂಸ್ ಅವೆ ಒಂಜಿ ಚೂರು ಇಂಚೆ ಮಾಲ್ತನ ಬಂಡ ಹೀಟರ್ ಹಿಡ್ದು ಕೂಲರ್ ಹೀಟರ್ ಕನ್ವರ್ಟ್ ಮಾಡ್ತಾನಲ್ಲಿ ಅಂಚನೆ ಹೆಜಾರ್ಡ್ ಸ್ವಿಚ್ ಉಂಡು ಮುಲ್ಪ ಬೊಕ ಮುಲ್ಪ ಸ್ಟೀರಿಂಗ್ ಮೋಡ್ ಉಂಟು ಸ್ಟೀರಿಂಗ್ ಮೋಡ್ ನಾನು ಟ್ರೈ ಮಲ್ಪನಿಗೆ ಪಾರ್ಟ್ ತೋಜಾವೆ ಎಂಚ ಅಂತ ಅಂದ್ ಬೊಕ ಪ್ಯಾಸೆಂಜರ್ ಏರ್ ಬ್ಯಾಗ್ ನ ಆನ್ ಆಫ್ ಮಲ್ಪೊಲಿ ಈತುದೆಲ್ಲ ಬೇಸಿಕ್ ಬೊಕ ಒಂದು ಆಟೋಮೆಟಿಕ್ 6 ಸ್ಪೀಡ್ ಗೇರ್ ಬಾಕ್ಸ್ ಮುಂದೆಟ್ಟು ಮ್ಯಾನ್ಯಲ್ ಆದಲ 6 ಸ್ಪೀಡ್ ಗೇರ್ ಬಾಕ್ಸೇ ಬರ್ಪುಂಡು ಮ್ಯಾನ್ಯಲ್ 6 ಸ್ಪೀಡ್ ಬರ್ಪುಂಡು ಆಟೋಮೆಟಿಕ್ 6 ಸ್ಪೀಡ್ ಬರ್ಪುಂಡು ಪೆಟ್ರೋಲ್ ವೇರಿಯಂಟ್ ತೆತ್ತೊಂಡಾರು ಬಂಡ ಐಟ್ಲ ನಿಗ್ಲಿಗೆ 6 ಸ್ಪೀಡ್ ಬರ್ಪುಂಡು ಎಂಗ್ ಒಂಜಿ ತರ ಜೋಕ್ ಉಂದು ಆಪುಂಡು ಪೆಟ್ರೋಲ್ ಗಾಡಿಗೆ 6 ಸ್ಪೀಡ್ ಗೇರ್ ಬಾಕ್ಸ್ ಒಲ್ಪ ಪಾಡ್ಯಾರಂದು ಸೀರಿಯಸ್ ಅದ ಹಿಂಗೆ ಗೊತ್ತಿಜ್ಜಿ ನಿಜವಾದ ಪನೋಡು ಬಂಡ ಒಂಜಿ 5 ಸ್ಪೀಡ್ ಗೇರ್ ಬಾಕ್ಸ್ ಯಾರ್ತು ಗೇರ್ ಬಾಕ್ಸ್ ಸಪರೇಟ್ ಆದ ಅಪ್ಡೇಟ್ ಮಾಡ್ಕೊಡತ್ತ ಅವು ಕಷ್ಟ ಆಪುಂದು ಮನೆಗೋಸ್ಕರ ಅವೇ ಗೇರ್ ಬಾಕ್ಸ್ ಕೊಡ್ತಾರೆ ಅಂತ ಗೊತ್ತಿಜ್ಜಿ ಬುಕ್ಕ ಇಂಟೀರಿಯರ್ ದ ಬಗ್ಗೆ ಒಂಜಿ ಮಲ್ಲ ಮೇಜರ್ ಆಯ್ನ ಕಂಪ್ಲೇಂಟ್ ಮಾಡ್ಕೊಡೋದು ಬಂಡ ಈ ಡ್ಯಾಶ್ ಬೋರ್ಡ್ ಕೊರ್ನಂಚಿನ ಈ ಒಂಜಿ ವೈಟ್ ಪಾರ್ಟ್ ಎಸ್ ಈ ವೈಟ್ ಪಾರ್ಟ್ ನಮ್ಮ ಕುಡ್ಲದ ರೋಡ್ ಎಂಚ ಅಂತ ನಮ್ಮ ಕುಡ್ಲದಗಳಿಗೆ ಮಾತೆಲ್ಲ ಗೊತ್ತುಂಡು ಒಂಜಿ 10 ಕಿಲೋಮೀಟರ್ ಎಡ್ಡೆ ರೋಡ್ ಪಯಣ ಬಂಡ 5 ಕಿಲೋಮೀಟರ್ ಗುಜಿರ್ ರೋಡ್ ಬೋರ್ಡ್ ಅದೇ ಬರ್ಪುಂಡು ನಮಕ್ ಅಂಚಿನಟ್ಟು ಈತ್ ವೈಟ್ ಈ ಗಾಡಿಡು ಕೊರ್ನೊಂದು ಪಂಡ ಎಂಚ ಮೇಂಟೈನ್ ಮಲ್ಪುನಿ ಮುಲ್ಪ ಪೂರದಲ್ಲಿ ಟಾಪ್ ಪೂರ ಕಂಪ್ಲೀಟ್ ಅದು ವೈಟ್ ಕೊಡ್ತೇರೆ ನಿಮಗೆ ಗ್ಲಾಸ್ ಹೋಲ್ಡರ್ ಪಂಡ ನಿಗ್ಲ ಚಶ್ಮಾ ಇಪ್ಪಣ ಹೋಲ್ಡ್ ಮಾಡ್ತಾರೆ ಚಶ್ಮಾ ಹೋಲ್ಡರ್ ಕೊಡ್ತೇರೆ ಮುಳು ರೂಫ್ ಲೈಟ್ ಉಂಡು ಮುಂದೆ ಕುಡಂಜಿ ಸ್ಪೆಷಲ್ ದಾದ ಬಂಡ ಮುಲ್ಪ ತೊಲೆ ಸನ್ ರೂಫ್ ಉಂಡು ಎಸ್ MX3 ಈ ಗಾಡಿಡ್ ಸನ್ ರೂಫ್ ಬರ್ಪುಂಡು ನಿಕ್ಲೆಗ್ ಒಂದೆರ್ದು ಹೈಯರ್ ವೇರಿಯಂಟ್ ಬಂಡ AX5 AX7 ಬರೋದೆ ತೊಂಡ 3 ರೂಫ್ ಮುಟಲ ಈ ಗಾಡಿಡ್ ನಿಕ್ಲೆಗ್ ಪ್ರೊವೈಡ್ ಮಲ್ಪೇರು ಬೊಕ್ಕ ಇಂಕ್ ಭಯಂಕರ ಖುಷಿ ಆಪುನಿ ಪಂಡ ಈ ಗಾಡಿದ ಮೈನ್ ಯಾನ್ ಪನೋದೆ ಪಂಡದೆನ್ನ ಸೀಟ್ಸ್ ಎಸ್ ಏತು ಬಕೆಟ್ ಸೀಟ್ ಬಂಡ ಒಂಜಿ ಕ್ಯಾಪ್ಟನ್ ಸೀಟ್ ದ ಫೀಲ್ ಕೊರ್ಪುಂಡು ತೊಲೆ ಕುಲ್ಲರ್ಲ ಒಂಜಿ ಬಾರಿ ಒಂಜಿ ಕಂಫರ್ಟೇಬಲ್ ಈ ಅಂಡರ್ ಥೈ ಸಪೋರ್ಟ್ ಪೂರ ಭಯಂಕರ ಎಡ್ಡೆ ಉಂಡು ಬೊಕ ಮುಲ್ಪ ನಿಗ್ಲೆ ಕಾರ್ಡ್ಲಾತೆ ಒಂಜಿ ಚೂರ್ಲ ಒಂಜಿ ಅನ್ಕಂಫರ್ಟೇಬಲ್ ದಾಪುಜಿ ಸೀಟ್ ಒಂತೆ ಸಾಫ್ಟ್ ಇಜ್ಜಿ ಎಸ್ ಒಂಜಿ ಚೂರು ಹಾರ್ಡ್ ಅಂದ್ ಫೀಲ್ ಆಪು ನಂದ್ ಅಂಡ ಕುಲ್ಲರ ಒಂಜಿ ಲಾಕ್ ಮಾಲ್ತು ಕೊಲ್ಲಿಲೆಕ ತೊಲೆ ಒಂಜಿ ಬಾಡಿ ಕರೆಕ್ಟ್ ಅದು ಫಿಟ್ ಆದ್ಕೊಂಡು ಏತ ಒಂಜಿ ದಪ್ಪದಗಲು ಕುಲ್ನಲಾತಿ ಆಗ್ಲೇ ಬೋರ್ಡ್ ಲೆಕ್ಕ ಈ ಸೀಟ್ ಅಡಾಪ್ಟ್ ಮಾಡ್ತುಂಡು ಎಂಕ್ಲೇನೆ ಬೊಕ್ಕ ಅಂದೆಟ್ ಟಾಪ್ ಅಂಡ್ ವೇರಿಯಂಟ್ ಪೂರ ಎಲೆಕ್ಟ್ರಿಕ್ ಹ್ಯಾಂಡ್ ಬ್ರೇಕ್ ಬರ್ಪುಂಡು ದೆಟ್ ಮ್ಯಾನುವಲ್ ಅದೇ ಉಂಟು ಸೊ ಡೀಸೆಲ್ ವೇರಿಯಂಟ್ ಗಾಡಿ ಏತ್ ಮೈಲೇಜ್ ಕೊರ್ಪುಂಡು ಕೆಲವುದಕ್ಲೆಗ್ ಡೌಟ್ ಇಪ್ಪು ಎಸ್ ಐನ್ಯಾನ್ಗ್ಲೆಗ್ ಒಂಜಿ ಸ್ಪೆಸಿಫೈಡ್ ಆದೆ ಪಂತ ದೆಟ್ ಈ ನಿಗ್ಲೆಗ್ ಏತ ಮೈಲೇಜ್ ಕೊರೊಂದು ಮುಲ್ಪ ಸಿಸ್ಟಮ್ ಡೆ ಕ್ಲಿಯರ್ ಆಪುನಿ ಆ ನಿಗ್ಲೆಗ್ ಇಂಚಾನ್ ತೋಜಾವೆ ತುಲೆ ಮುಲು ಫ್ಯೂಲ್ ಇನ್ಫೋ ಉಂಡು ತುಲೆ
ದಟ್ ಏತ್ ಮೈಲೇಜ್ ತೋಜ ಒಂದು 16.2 kmpl ತೋಜೊಂದುಂಡು. ಒಂಜಿ ಆಟೋಮೆಟಿಕ್ ಗಾಡಿ 1.5 ಲೀಟರ್ ಇಂಜಿನ್ 16.2 kmpl ಯಾವ ಮಿಥುನ್ ರೇಂಜ್ ಕೇಂದ್ರ ಮಂಡ ಆಕ್ಚುಲ್ ಅದು ಯಾನು ಐನು ಎಸ್ ಖಂಡಿತವಾದಲ್ಲ ಯಾವ ಈತೊಂಜಿ ಹೆವಿ ಇಂಜಿನ್ ನಿಗ್ಲೆಗ್ ಒಂಜಿ ಆತೊಂಜಿ ಮೈಲೇಜ್ ಕೊರೊಂದು ಪಂಡ ಒಂಜಿ ಬೆಸ್ಟ್ ವಿಷಯ ಪನೊಳಿ ಆತ ಮೈಲೇಜ್ ಬೆಸ್ಟ್ ಮೈಲೇಜ್ ಬಿಕಾಸ್ ನಿಗ್ಲು ಹೊಂಡಾ ಇದಾಗಲ ವೆರ್ನಾದೆ ತೊಂದ್ರೆ 1.6 ಲೀಟರ್ ಇಂಜಿನ್ ದೊಟ್ಟಿಗೆ ಬರ್ಕೊಂಡು ಸೆಡನ್ ಅವ್ ಗಾಡಿ. ಬಟ್ ಆ ಗಾಡಿ ನಿಗ್ಲೆಗ್ ಮ್ಯಾಕ್ಸಿಮಮ್ ಮೈಲೇಜ್ 12 to 13 ಆಟೋಮೆಟಿಕ್ ಕೊರ್ಪುನಿ ಐಕ್ ಕಂಪೇರ್ ಮಾಡ್ತಂದು ಪಂಡ ಒಂದು ಬೆಸ್ಟ್ ಮೈಲೇಜ್ ಇಂದ ಪನ್ಪೇನ್. ಒಂಜಿ ವೆಹಿಕಲ್ ಎಂದು ಪಂಡ ಟೋಟಲ್ ಫ್ಯಾಮಿಲಿ ಪಯರ್ನ 5 ಮೆಂಬರ್ಸ್ ಪಯರ ಪೂರ ಇಂಗ್ಲದೆ ತೊಂದುಪ್ಪ ಖಾಲಿ ಡ್ರೈವಿಂಗ್ ಮಾಡ್ಪಯರ್ಲ ಕೋ ಪ್ಯಾಸೆಂಜರ್ ಗಳ ಮಾತ್ರ ಕನ್ವೀನಿಯಂಟ್ ಅದು ಕಂಫರ್ಟೇಬಲ್ ಆದಿತ್ತಲ್ಲ ಯಾವ್ಜಿ. ಸೊ ಬಲೆ ಪಿರವ್ದ ಸೀಟ್ಗೆ ಪೋಯಿ ನಮ್ಮ ಮಹೀಂದ್ರ 3X ಓದ ಎಸ್ ಯಾನ್ ಎನ್ನ ಹೈಟ್ ಗೆ ಅಡ್ಜಸ್ಟ್ ಮಾಡ್ತಿದ್ವಿ ಹೈಟ್ಲ ಜಾಸ್ತಿ ಯಾನ್ ಪಿರವ್ ಮಲ್ದೆ ದಯಪಂಡ ವಿಡಿಯೋ ಚೂರು ನಿಗ್ಲೆ ಕ್ಲಿಯರ್ ಆಗಿ ತೋಜಾರಂದು ಬಂದು ಆಂಡಲ ಈ ಗಾಡಿ ಏತ್ ನೀರು ಮೋರಿತ್ತು ನಿಗ್ಲೆ ತೋಜ ಬಲಿ ತುಲೆ ಮಸ್ತ್ ಪಿರವ್ ಮಲ್ತೆ ಕುಡಲದೆಟ್ಟಿ ಏತ್ ನೀರು ಮುಂಡು ಒಂಜಿ ಚೂರು ಕನ್ವಿನ್ಸಿಂಗ್ ಆದ್ ಇಜ್ಜಿ ಬಂಡದೆನ್ನ ಹೆಡ್ ರೂಮ್ ಎಸ್ ಒಂಜಿ 5.8 ವೆಹಿಕಲ್ ನಿಮಿತ್ತ ತಾಗುಣು ತೋಜುದು ಒಂಚೂರು ಕಮ್ಮಿ ಅನ್ನೋದು ತೋಜುಂಡು ಹೆಡ್ ರೂಮ್ ಎಂಕ್ ಪರ್ಸನಲಿ ಫೀಲ್ ಅಂಡ್ ಬುಕ್ಕ ಸೀಟ್ ಎಂಚೊಂಡು ಕೆಂಡ ಯಾ ಮಸ್ತ್ ಕಂಫರ್ಟೇಬಲ್ ಆದುಂಡು ಪಿರವ್ದ ಸೀಟ್ ಮಾತ್ರದೆನ್ನ ಭಯಂಕರ ಒಂಜಿ ಆರಾಮ ಆದುಕೊಂಡು ಒಂದು ಏತ್ ಲಾಂಗ್ ಟ್ರಾವೆಲ್ ಮಾಡ್ಕೊಳ್ಳಿದ್ದೆ ಬುಕ್ಕ ತುಲೆ ಪಿರವ್ ನಿಗ್ಲೆಗ್ AC ವಿಂಟ್ ದಿಕ್ಕುಂಡು ರೆಡ್ ಒಂಜಿ ಸಿ ಪಿನ್ ಪೋರ್ಟ್ ದಿಕ್ಕುಂಡು ಚಾರ್ಜ್ ದಿ ಒಂದು ಪೋಲಿ ಅಂಚನೆ ಒಂಜಿ USB ಲ ನಿಗ್ಲೆಗ್ ಆಪ್ಷನ್ ದಿಕ್ಕುದುಂಡು. ಸೊ ಚಾರ್ಜ್ ದಿ ಒಂದು ಪೋಲಿ ನಿಗ್ಲ ಲ್ಯಾಪ್ಟಾಪ್ ಮೊಬೈಲ್ಸ್ ಪೂರ ಚಾರ್ಜ್ ದಿ ಒಂದು ಪೋಲಿ ಅಂಚನೆ ಮುಲ್ಪ ತೊಲೆ ಒಂಜಿ ಬಾಟಲ್ ಹೋಲ್ಡರ್ ಲ ಕೊಡ್ತೇರೆ ಡೋರ್ ಪ್ಯಾಡ್ ಪವರ್ ವಿಂಡೋ ಆಪ್ಷನ್ಸ್ ಉಂಡು. ಪಿರವ್ದ ಸೀಟ್ ಯಾನ್ ಗ್ಯಾರಂಟಿ ಬಂತ 100% ಈ ಗಾಡಿಡೆ ನೆಕ್ಸಾನ್ ಗೆ ಕಂಪೇರ್ ಮಾಡ್ತಿರೋದು ಬಂಡ ನೆಕ್ಸಾನ್ ದ ಪಿರವ್ ಸೀಟ್ ಕುಳ್ಳಿಯರದು ಬಂಡ ಭಯಂಕರ ಒಂಜಿ ಕಂಜೆಸ್ಟೆಡ್ ಆದಿಪ್ಪುಂಡು 2 ಅವರ್ ನೆಕ್ಸಾನ್ ಗಾಡಿ ಉಂಡು ಆಗ್ಲೂ ಪೂರ ಖಂಡಿತವಾದಲ್ಲ ಈ ಫೀಲ್ ಮಲ್ದಿಪ್ಪೇರಿ. ಪಿರವ್ 3 ಜನ ಕುಳ್ಳಿಯರದು ಬಂಡ ಭಯಂಕರ ಒಂಜಿ ಇನ್ಕನ್ವೀನಿಯಂಟ್ ಆದಿಪ್ಪುಂಡು ಒಂಜಿ ತರ ಇಕ್ಕಟ್ ಒಂಜಿ ಕಂಫರ್ಟೇಬಲ್ ಇಜ್ಜಂದೆ ಒತ್ತು ಕುಳ್ಳೋಡ್ ಆಪುಂಡು ದೆಟ್ಟು 3 ಮೆಂಬರ್ಸ್ ಖಂಡಿತವಾದ ಆರಾಮಾದ ಕುಳ್ಳೋಡ್ ನಿಮಗೆ ತೋಜೊಂದುಂಡು ಗೊತ್ತಿಜ್ಜಿ ಮುಲ್ಪ ನನಲ 2 ಜನ ಆರಾಮಾದ ಒಂಚೂರು ತೋರದಕ್ಲೆ ಕುಲ್ನಾತ ಜಾಗ ಉದೆಟ್ಟು ಒರಿತಂದೆ ನಿಗ್ಲೆಗ್ ನೆಕ್ಸಾನ್ ಕಂಪೇರ್ ಮಾತ್ರ ಈ ಗಾಡಿ ಪಿರವ್ದ ಸೀಟ್ 100% ಪಾಸ್. ಸೊ ಜಾಸ್ತಿ ಯಾನ್ ನಿಗ್ಲೆಗ್ ಟೆಕ್ನಿಕಲ್ ಆದ ಪಂಡ ಕೆಲವು ಮಸ್ತ್ ಐನ ಬಗ್ಗೆ ನಾಲೆಜ್ ಇತ್ತನಾಗ್ಲಿಗೆ ಅರ್ಥ ಆಗ್ಬಿಡು ಜಾಸ್ತಿ ಟೆಕ್ನಿಕಲ್ ಆದ ಪಂಡ ಅವು ಕೆಲವುದಕ್ಲೆಗ್ ರೀಚ್ ಆಪಿಲಕ್ಕೆ ಪೂಜೆ ಅಂಚ ಯಾನೊಂಜಿ ನಮ್ಮ ಊರ್ದಕ್ಲೆಗ್ ಎಂಚ ಬೋಡು ಬಿಕಾಸ್ ಯಾನ್ ತುಳುಟು ವಿಡಿಯೋ ಮಾಡ್ಪುನೆ ಉಡುಪಿ ಮ್ಯಾಂಗ್ಳೂರು ಈ ನಮ್ಮ 2 ಜಿಲ್ಲೆದಕ್ಲೆ ಮಾತ್ರ ಇನ್ನ ವಿಡಿಯೋ ತೂವೇರಾತೆ. ಸೊ ಅಗ್ಲೆಗ್ ಒಂಜಿ ಕನ್ವೀನಿಯಂಟ್ ಆದ್ ಕರೆಕ್ಟ್ ಆದ ಅರ್ಥ ಆಪಿಲಕ್ಕೆ ಇಪ್ಪಾಡದು ಯಾನ್ ಮಸ್ತ್ ಲೋಕಲೈಸ್ ಮಾಡ್ತದೆ ಪನೊಂದುಲ್ಲೆ ಈ ವಿಡಿಯೋನ್ ಎಕ್ಸ್ಪ್ಲೇನ್ ಮಾಡ್ತೊಂದುಲ್ಲೆ. ಸೊ ಇಂಟೀರಿಯರ್ ಪೂರ ಕ್ಲಿಯರ್ ಎಂಚ ಉಂಡು ಗಾಡಿಂದು ಬಂದ್ರೆ ಒಂಜಿ ಎಲ್ಲಿ ಐಡಿಯಾ ನಿಗ್ಲೆಗ್ ಬೈದಿಪ್ಪುಂಡು. ಸೊ ಬಲೆ ಒಂಜಿ ರೌಂಡ್ ಒಂದಿನ ರೈಡ್ ಮಾಡ್ತೂಕ ದೆನ್ನ ಸ್ಟೀರಿಂಗ್ ಕಂಫರ್ಟೇಬಲ್ ಪೂರ ಎಂಚ ಉಂಡು ಅಂತೂಕ ಬಲೆ ಇತೊಲೆ ಮೂಲ್ ಡ್ರೈವಿಂಗ್ ಮಾಡ್ದಾಗ ಸ್ಟೇರಿಂಗ್ ಮೋಡ್ ಚೇಂಜ್ ಮಾಡ್ತಾ ಕಂಫರ್ಟ್ ಮೋಡ್ ಉಂಡು ನಿಗ್ಲೆಗ್ ಇನ್ಸ್ಟ್ರುಮೆಂಟ್ ತೋಜೊಂದಿಪ್ಪು ಡ್ರೈವಿಂಗ್ ಕಂಫರ್ಟ್ ಮೋಡ್ ಮಾಡ್ತೊಂದಿಲ್ಲೆ ಕುಡ ಬೋಂಡ ಚೇಂಜ್ ಮಾಡ್ತಾರಲ್ಲಿ ಡ್ರೈವಿಂಗ್ ಮಾಡಿದಾಗ ಇತ್ತ ಕಂಫರ್ಟ್ ಮೋಡ್ ಬಲ್ತೊಂದ್ರೆ ಗಾಡಿ ಅಲ್ಲೇ ನಾರ್ಮಲ್ ಪಾಡಿ ನಾರ್ಮಲ್ ಚೇಂಜ್ ಆನಾಗ ಚೂರ್ ಸ್ಟೇರಿಂಗ್ ಟೈಟ್ ಅಂಡ್ ಸ್ಟಿಫ್ ಹಾಕೊಂಡು ಅವು ಡಿಪೆಂಡ್ ಮಾಡ್ತದ ಬಲಿಪಾರ ಮೇ ಬಿ ಇತ್ತೆ ನಿಕ್ಲೆಗ್ ಒಂಜಿ ಚೂರು ರಫ್ ಆಯ್ನ ರೋಡ್ ಪೋಂದುಲ ಮಂಡ ಕಂಫರ್ಟ್ ಮೂಡ್ ಗಾಡಿನ ಬಲಿಪ ಒಂದಿಜ್ಜಿ ಸ್ಟೇರಿಂಗ್ ಚೂರು ನಾರ್ಮಲ್ ಮೂಡ್ಗು ಇಜ್ಜನ ಕುಡಂಜಿ ಮೂಡ್ ಉಂಡು ದೆಟ್ಟುದುಲೆ ಸ್ಪೋರ್ಟ್ಸ್ ಮೂಡ್ ಪಾಡಲಿ ಸ್ಪೋರ್ಟ್ಸ್ ಮೂಡ್ ಪಾಡ್ನಂದು ಪಂಡ ಸ್ಟೇರಿಂಗ್ ಮಸ್ತ್ ಸ್ಟಿಫ್ ಹಾಕೊಂಡವ ಭಯಂಕರ ಟೈಟ್ ಪತಲ್ನಾಗ ಭಯಂಕರ ಸ್ಟಿಫ್ ಆದಿಪ್ಪುಂಡು ಆತೊಂಜಿ ಕಂಫರ್ಟೇಬಲ್ ಒಂದು ಆಪುಜಿ ಒಂಚೂರು ಟೈಟ್ ಫೀಲ್ ಆಪುಂಡು ದಾಯಂದು ಪಂಡ ಚೂರು ಆಫ್ ರೋಡಿಂಗ್ ಪೂರ ಮಲ್ಪರಂದು ಪಂಡ ನಿಖಿಲ ಸ್ಪೋರ್ಟ್ಸ್ ಮೂಡ್ ಡೇ ಸ್ಟೇರಿಂಗ್ ಪಾಡ್ದು ಬಲಿ ಪೋಲಿ ಒಂಜಿ ಎಡ್ಡ ವಿಷಯ ಅನ್ಪನೊಳಿ ಈ ವಿಷಯ ಪೂರ ಬೇತೆ ಕೆಲವು ಕಂಪನಿ ನನ್ನಲ ಬತ್ತಜಿ ಈ ಕಾರಣ ನನಂಜಿ ಇಂಕೊಂಜಿ ಚೂರು ಕಮ್ಮಿ ದಾಂಡ ಇನ್ನೊಂಜಿ ಮ್ಯಾಂಡೇಟರಿ ಮಲ್ಪೊಡುಂದಲ್ಲ ಯಾನ್ ಪನ್ಪೆ ದಾಯಂದು ಪಂಡ ಒಂದಿನ ಸೀಟ್ ಇರ್ತಲೆ ಅಡ್ಜಸ್ಟ್ಮೆಂಟ್ ಇಜ್ಜಿ ಹೈಟ್ ಅಡ್ಜಸ್ಟ್ಮೆಂಟ್ ಇಜ್ಜಿ ಸೀಟ್ ಅಡ್ಜಸ್ಟ್ ಮಲ್ಪರಾಪುಂಡು ಹೈಟ್ ಅಡ್ಜಸ್ಟ್ ಮಲ್ಪರಾಪುಜಿ ಕೆಲವುದಕ್ಲೆ ಕುದ್ದೆ ಎತ್ತನಗ್ಲೆ ಪೂರ ಕೊನೆಯಲ ಭಯಂಕರ ಭಂಗ ಹಾಪುಂಡು ಕಟ್ ಸೀಟ್ ದಿ ಓಡಾಪುಂಡು ದಯ ಪಂಡದೆನ್ನ ಬಾನೆಟ್ ಒಡೆ ಮುಟ್ಟ ತೋಜೊಂದುಂಡು ಪಂಡ ತುಲೆ ಮುಟ್ಟ ಇಡೆ ಮುಟ್ಟಲ ತೋಜೊಂದುಂಡು. ಸೊ ಏತ್ ಡಿಸ್ಟೆನ್ಸ್ ಉಲ್ಲ ಯಾನ್ 5.6 ಏನರ್ದು ಹೈಟ್ ಕಮ್ಮಿ ಇತ್ತರ ಒಂಜಿ 5.3 ಇತ್ತರ ಪಂಡ ಖಂಡಿತ ಕಟ್ ಸೀಟ್ ದಿ ಓಡಾಪುಂಡು ಮಸ್ತ್ ಒಂಜಿ ಇರಿಟೇಷನ್ ಅವು ಕಟ್ ಸೀಟ್ ದೀಪುನು ಪೂರ ನಿಜವಾದ ಮಂತ್ರ ಒಂಜಿ ಆತೊಂಜಿ ಆರಾಮಾದ ಉಪ್ಪುಜಿ ಬುಕ್ಕೊಂಜಿ ಈ ಗಾಡಿದ ಸಸ್ಪೆನ್ಷನ್ ಇಂಚ ಉಂಡು ಯಾನ್ ಖಂಡಿತವಾದಲ್ಲ ಪ ನೋಡಿ ತುಲೆ ಒಂಜಿ ರಫ್ ರೋಡ್ ಡ್ರೈವ್ ಮಾಡ್ತೋದಿಲ್ಲತ್ತೆ ಈ ರೋಡ್ ಕರೆಕ್ಟ್ ಆದ್ ಗೊತ್ತುಂಡು ಈ ಗಾಡಿದ ಸಸ್ಪೆನ್ಷನ್ ಯಾನ್ ಖಂಡಿತವಾದಲ್ಲ ಅಪ್ ಟು ಮಾರ್ಕ್ ಒಂದು ಪನ್ಪುಜಿದೆ ಎಂದು ಪಂಡ ಆತೊಂಜಿ
ಆಕ್ಷನ್ ಕೊರ್ಪಂಚಿನ ಸಸ್ಪೆನ್ಷನ್ ಖಂಡಿತವಾದ ಆಗ್ತಾವ. ಒಂಜಿ ನಾರ್ಮಲ್ ಆಯ್ನ ಸಸ್ಪೆನ್ಷನ್ ಅಂತ ಪನುಲಿ ನೆಕ್ ಕಂಪೇರ್ ಮಂತ್ರ ಮಂಡ ಬ್ರೆಜಾರ್ಡ್ ನೆಕ್ಸಾನ್ ಪೂರ ನಿಕ್ಲೆ ಒಂಚೂರು ಬೆಟರ್ ಆಯ್ನ ಅಂಚಿನ ಒಂಜಿ ಸಸ್ಪೆನ್ಷನ್ ತಿಕ್ಕು ಗ್ಯಾರಂಟಿ. ಒಂಜಿ ಓಕೆ ಸಸ್ಪೆನ್ಷನ್ ಅಂತ ಪನುಲಿ ಬಿಕಾಸ್ ಅಂತಲೇ ಮಡ್ ರೋಡ್ ಡ್ರೈವಿಂಗ್ ಅಂತಂದ್ರೆ ಮಲ್ಪತ್ತಲೆ ಒಂಜಿ ನಾರ್ಮಲ್ ಆಯ್ನ ಅಂಚಿನ ಒಂಜಿ ಆಕ್ಷನ್ ಕೊರ್ಪುಂಡು ಈ ಗಾಡಿ. ಬೊಕ ಲಾಂಗ್ ಡ್ರೈವ್ ಪೂರ ಪಾರ ಪಂಡ ಭಾರಿ ಒಂಜಿ ಕಂಫರ್ಟ್ ಆಯ್ಲ ಒಂಜಿ ಸೀಟ್ ಕೊಡ್ತೆ. ಯಾನೇ ರೀಸೆಂಟ್ ಅದು ಸಕಲೇಶ್ಪುರ ಬೋದು ಬತ್ತೆ ನಮ್ಮ ಊರ್ದು ಒಂಜಿ 110 ಕಿಲೋಮೀಟರ್ಸ್ ಉಂಡು. ಸೊ ಒಂಜಿ ಎಡ್ಡೆ ಒಂಜಿ ಫೀಲ್ ಕೊರುಂಡು ಡ್ರೈವಿಂಗ್ ಒಂದು ಪನೋಡಿ ಈ ಗಾಡಿ. ಬೊಕ್ಕ ಗೇರ್ ಬಾಕ್ಸ್ ದ ಬಗ್ಗೆ ಒಂಜಿ ಚೂರು ಪಾತೆರೊಂದು ಪಂಡ ಈ ಮಸ್ತ್ ಪವರ್ಫುಲ್ ಗೇರ್ ಬಾಕ್ಸ್ ಅವೆ. ದೆಟ್ ಮ್ಯಾನುವಲ್ ಟ್ರಾನ್ಸ್ಮಿಷನ್ ಎಲ್ಲ ಉಂಟು. ನಿಕ್ಲೆಗ್ ಮ್ಯಾನುವಲ್ ಗೆ ಚೇಂಜ್ ಮಾಡ್ತೊಳ್ಳಿ, ಮ್ಯಾನುವಲ್ ಗೆ ಇಂಚ ಚೇಂಜ್ ಮಾಡ್ತೊಂದು ಇದು ಪಂಡ 1 ಟ್ಯಾಪ್ ಮ್ಯಾನುವಲ್ ತುಲೆ ಕೂಡರ ಟ್ಯಾಪ್ ಮಾಡ್ತಾರ ಪಂಡ ಆಟೋಮೆಟಿಕ್. ಕೆಲವು ದೇಟು ಪುರ ಇದು ಇಂಚ ಒಂದು ಎಲೆಕ್ಟ್ರಿಕ್ ಗೇರ್ ಬಾಕ್ಸ್, ಕೆಲವು ದೇಟು ಪುರ ಮ್ಯಾನುವಲ್ ಗೇರ್ ಬಾಕ್ಸ್ ಬರ್ಕೊಂಡು ಆಟೋಮೆಟಿಕ್ ಗೇರ್ ಬಾಕ್ಸ್. ಆಟೋಮೆಟಿಕ್ ಗೇರ್ ಬಾಕ್ಸ್ ಆಯ್ನ ಮ್ಯಾನುವಲ್ ಬೈಪನಾಗ ದಾದಾಪುಂಡು ಪಂಡ ಒಂಜಿ ಚೂರು ಎಲ್ಲಿ ಜಿಟರಿಪ್ಪುಂಡು. ಇಮಿಡಿಯೇಟ್ ಅತ್ ಗೇರ್ ಶಿಫ್ಟ್ ಆಪುಜಿ, ಒಂಜಿ ಗೇರ್ ಗೆ ಇಂಚ ಶಿಫ್ಟ್ ಕೊರ್ದು ಚೂರು ಎಕ್ಸಿಲರೇಷನ್ ಮಾತಿ ಬೊಕ್ಕ ಚೂರು ಲೇಟ್ ಅದು ದೆತೊಂಡು ಆ ಪವರ್ನ ಅವೊಂಜಿ ಪ್ರಾಬ್ಲಮ್ ಉಂಡು ಎಂಕ್ ತೋಜುಂಡು. ಸೊ ಎದುರ್ದ ಡೋರ್ ಪ್ಯಾಡ್ ಡಿಪ್ನ ಕೆಲವು ಫೀಚರ್ ಎಂಕ್ ತೋಜಾರ ಮರತ್ತನ್ ತೋಲೆ ದಾದಾಪುರ ಉಂಡು ಪಂಡ ರಡ್ ಬಾಟಲ್ ಹೋಲ್ಡರ್ಸ್ ಉಂಡು. ಒಂದೆಟ್ ಒಂಜಿ 1/2 ಲೀಟರ್ ಬತ್ತನು ಬುಕ್ಕೊಂಜಿ 2 ಲೀಟರ್ ಮುಟ್ಟಲ ಪಾಡೋನು ಏತು ಮಲ್ಲ ಬಾಟಲ್ ಹೋಲ್ಡರ್ಸ್ ಕೊಡ್ತೇವೆ. ಬುಕ್ಕೊಂಜಿ ಮೇಜರ್ ವಿಷಯ ಎಂಕ್ ತೋಜಾರ ಮರತ್ತನ ದಾದ ಪಂಡ ಮುಲ್ಪ ತೋಲೆ ವೈರ್ಲೆಸ್ ಚಾರ್ಜರ್ ಉಂಡು. ಒಂಜಿ ಮಲ್ಲ ಅಡ್ವಾಂಟೇಜ್ ಅವೆ ಒಂಜಿ ಈ ಪ್ರೈಸ್ ರೇಂಜ್ ಪಂಡ ಕಮ್ಮಿ ಪ್ರೈಸ್ ರೇಂಜ್ ಈ ಗಾಡಿ ಕಮ್ಮಿ ಪ್ರೈಸ್ ರೇಂಜ್ ಮಾಡುದಿಲ್ಲ ಏತು ಪ್ರೈಸ್ ರೇಂಜ್ ನನಗೆ ಬೊಕ್ಕ ಪಂಪೆ. ಸೊ ಇಂದೆಟ್ ಬೆಸ್ಟ್ ಫೀಚರ್ ಒಂದು ಆಯ್ನ ಪಂಡ ಒಂಜಿ ಚಾರ್ಜರ್ ವೈರ್ಲೆಸ್ ಚಾರ್ಜರ್ ಕೊಡ್ತೇವೆ. ಒಂಜಿ ಬೆಸ್ಟ್ ಫೀಚರ್ ಅಂತ ಪನೊಲಿ ಅಂಚನೆ USB ಚಾರ್ಜರ್ ಉಂಟು. USB ಇಲ್ಲ ಚಾರ್ಜ್ ಮಲ್ತೊನೊಲಿ ಇಂಕ್ಲ ಗಾಡಿನ. ಸೊ ಒಂಜಿ ಕನ್ಕ್ಲೂಷನ್ ಗೆ ಬರ್ಕ ಈ ಗಾಡಿ ದೇತೊನೊಂಡ್ರ ಬಲ್ಯ ಅಂದ್. ಸೊ ಗಾಡಿದ ಬಗ್ಗೆ ಆಯ್ನಾತು ಮಾಹಿತಿ ಯಾನು ಕೊಡ್ತೇನೆ ಎನ್ನುವೆ ನಿಗ್ಲೆಗ್ ಈ ಗಾಡಿ ವಾ ಪ್ರೈಸ್ ರೇಂಜ್ ತಿಕ್ಕುಂಡು ಪನ್ಪುನ ಅಂಚಿನ ಒಂಜಿ ಕನ್ಫ್ಯೂಷನ್ ಇಪ್ಪು. ಈ ಗಾಡಿಗೆ ಏತ್ ರೇಟ್ ಇಪ್ಪು ಈತು ಪೂರ ಫೀಚರ್ ಕೊಡ್ತಿರತ. ಸೊ ಇತ್ತದ ಒಂಜಿ ಸಿಚುವೇಶನ್ ಇಂಚ ಉಂಟು ಪಂಡ ಬಜೆಟ್ ಪಂಡ 10 ಲಕ್ಷ ಸ್ಟಾರ್ಟ್ ಆಪುಂಡು. ದುಂಬು ಪೂರ ಬಜೆಟ್ ವೆಹಿಕಲ್ ಪಂಡ 2.5 ಲಕ್ಷ 3 ಲಕ್ಷ ಆದಿಪ್ಪು. ಇತ್ತೆ ಬಜೆಟ್ ವೆಹಿಕಲ್ ಪಂಡನೆ 10 ಲಕ್ಷ ಸಮಥಿಂಗ್. ಸೊ ಈ ಗಾಡಿದಲ್ಲ ಆತೆ ಬೇಸ್ ವೇರಿಯಂಟ್ ಪಂಡ ಪೆಟ್ರೋಲ್ ಪೂರ ಬರ್ತನೆ 11 ಲ್ಯಾಕ್ ಸಮಥಿಂಗ್ ಇರ್ದೆ ಬೇಸ್ ವೇರಿಯಂಟ್ ಸ್ಟಾರ್ಟ್ ಆಪುಂಡು. ಸೊ ಈ ಗಾಡಿಗೆ ತಾಪುಂಡು ಆಟೋಮೆಟಿಕ್ ಡೀಸೆಲ್ ಗೆ ಪಂಡ 14 ಪಾಯಿಂಟ್ ಸಮಥಿಂಗ್ ಪಂಡ ಈಗಲ 14.3 ಇಂಚ ಪೂರ ಪತ್ತೊಲಿ ಈ ಗಾಡಿನ 14 ಲಕ್ಷ ದೆತೊನೊಲಿ ಅಪ್ರ ಒಂದು ನಿಗ್ಲಿಕ್ಕೆ ಏನ್ವಾರು. ಸೊ ಆ ಕ್ವಶನ್ ಗೆ ಎನ್ನ ಆನ್ಸರ್ ದಾದ ಪಂಡ ಆಬ್ಸಲ್ಯೂಟ್ಲಿ ಈ ಗಾಡಿನಿ ಆ ರೇಟ್ ದೆತೊನೊಲಿ ತುಲೆ ದಾದಾಪುರ ಉಂಡು. ಸನ್ ರೂಫ್ ಉಂಡು, ಆಟೋಮೆಟಿಕ್ ಗಾಡಿ ಅವತ್ತಂದೆ ಮೈಲೇಜ್ ಇಲ್ಲ ತೊಂದರೆ 18.9 KMPL ಎಶ್ಯೂರ್ಡ್ ಮೈಲೇಜ್ ಈ ಕಂಪನಿ ಎಂಕ್ಲೆಗ್ ಪನ್ಪುನಿ. ಸೊ ಒಂಜಿ 16.5 ಓ ಯಾವ ಬ್ರೋ 16.5 ಒಂಜಿ ಡೀಸೆಲ್ ಗಾಡಿಗೆ ಅಂತ ಕೇಂದ್ರ ಎಸ್ ಈತ್ ಮಲ್ಲ ಗಾಡಿಗೆ ಖಂಡಿತವಾದಲ್ಲ 16.5 ಗ್ಯಾರಂಟಿ ಯಾವು. ಸೊ ಈ ಗಾಡಿನ ಫೈನಲ್ ಆದ ದೆತೊನೊಲಿ ಅಂತ ಕೇಂದ್ರ ಖಂಡಿತವಾದಲ್ಲ ದೆತೊನೊಲಿ ದಯಪಂಡ ದ್ವೇ ವೇರಿಯಂಟ್ ನೆಕ್ಸ್ಟ್ ದೆತೊನ ಪರಮಂಡ ಬೇಸ್ ವೇರಿಯಂಟ್ 16 ಪಾಯಿಂಟ್ ಸಮಥಿಂಗ್ ಸ್ಟಾರ್ಟ್ ಆಪುಂಡು. ಸೊ XUV ಪಂಡ SUV ಸೆಗ್ಮೆಂಟ್ ಮಹೀಂದ್ರದಕ್ಲನಾಥ ಡ್ಯೂರೇಬಲ್ ಆದ ಬೊಕ 5 ಸ್ಟಾರ್ ರೇಟಿಂಗ್ ಉಂಡು ಈ ಗಾಡಿಗೆ. SUV ಪಂಡ ಮಹೇಂದ್ರ ಪಂಡ SUV ಪನೊಲಿ ಇಂಡಿಯಾ ಯುಟಿಲಿಟಿ ವೆಹಿಕಲ್ಸ್ ಆದಿಪ್ಪು ಪ್ರತಿಯೊಂದು ವೆಹಿಕಲ್ ನೆಲ್ಲ ಪಿಕಪ್ ಉಡ್ದು ಪತ್ತದು ಹೆವಿ ಆದ ಬಾಡಿನ ಬಿಲ್ಡ್ ಮಲ್ಪನಂಚಿನ ಕೆಪಾಸಿಟಿ ಪುನಃ ರಡ್ ಕಂಪನಿ ಪಂಡ ಒಂಜಿ ಟಾಟಾ ಕೂಡ ಒಂಜಿ ಮಹೇಂದ್ರ ಈ ರಡ್ ಕಂಪನಿ ಬಗ್ಗೆ ಎಲ್ಲ ಅಪ್ರಿಶಿಯೇಟ್ ಮಾಡ್ದು ಪನೋಡು ದಯಪಂಡ ಒಂಜಿ ಟೈಮ್ ಇಂಡಿಯನೇ ಬಿಡ್ದು ನನ್ನ ಇಜ್ಜಿ ಟಾಟಾ ಕಂಪನಿ ನನ್ನ ವೆಹಿಕಲ್ ಮಲ್ಪೆರ ಸಾಧ್ಯ ಇಜ್ಜಿನ ಪಂಡಾಗ ಮಲ್ಲ ಚಾಲೆಂಜ್ ಎತ್ತೊಂದು ಅಗಲ ಒಂಜಿ ಮೋಸ್ಟ್ ಒಂಜಿ ಎಕ್ಸ್ಪೆಕ್ಟೆಡ್ ಆಯ್ನಂಚಿನ ಒಂಜಿ ಗಾಡಿನ ಕಂಪ್ಲೀಟ್ ಆದ ಚೇಂಜ್ ಮಾಡ್ತದೆ. ಟಿಯಾಗೋನು ರಿಲೀಸ್ ಮಾಡ್ತಾರೆ ಏಪ ಟಿಯಾಗೋನ್ ರಿಲೀಸ್ ಮಾಡ್ತಾರೆ ಇಂಡಿಯಾಡ್ ಐದು ಬುಕ್ಕ ಕಂಪ್ಲೀಟ್ ಆದ ಒಂಜಿ ಅಗಲ ಇತ್ತೆ ಸಿಚುವೇಶನ್ ಬೇತೆ ಅದು ಭಯಂಕರ ವ್ಯಾಲ್ಯೂಯೇಬಲ್ ಗಾಡಿ ಅದು ಕನ್ವರ್ಟ್ ಆಗ್ತದೆ ಟಾಟಾಲ ಅಂಚನೆ ಮಹೇಂದ್ರಲ ಆತಿ ಲೋಗೋಲ ಚೇಂಜ್ ಪೂರ ಮಾಡ್ತದೆ ಡಿಫ್ರೆಂಟ್ ಆದ ಒಂಜಿ ಹೊಸ ವೇರಿಯಂಟ್ ಇಂಡಿಯಾಗ ಬೋರ್ಡು ಪ್ರತಿಯೊಂದು ಗಾಡಿಗಳ ಟಕ್ಕರ್ ಕೊರ್ಪ್ಲಗಿತ್ತ ಫಾರಿನ್ ದ ಗಾಡಿಲು ಕಿಯಾ ಹ್ಯುಂಡೈ ಮುಗ್ಲೆ ಪೂರ ಟಕ್ಕರ್ ಕೊರ್ರ ಬೋರ್ಡ್ ಅದೇ ನಮ್ಮ ಇಂಡಿಯಾದ ರೋಡ್ಗೆ ಎಂಚ ಬೋರ್ಡು ಅಂಚ ಒಂಜಿ ಕಂಫರ್ಟೇಬಲ್ ಆದ ಅಂಚನೆ ಡ್ಯೂರಬಲ್ ಆದ ಗಾಡಿನ ಮಾಲ್ತೋದಿಲ್ಲೇರು. ಸೊ ಆಕ್ಲಿಂಗ್ ಇಂಕ್ಲ ಸಪೋರ್ಟ್ ಮಲ್ಪೊಂದು ಯಾನ್ ಪನ್ಪೆ. ಸೊ ಇನಿತ್ತ ಈ ವಿಡಿಯೋದ ಇನ್ಫಾರ್ಮೇಶನ್ ನಿಗ್ಲೆಗ್ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಕೊರ್ದು ಎನ್ನುವೆ. ಸೊ ಒಂಜಿ ವಿಡಿಯೋ ಮಲ್ಪೊಂಡ ಐಟಮ್ ಮಸ್ತ್ ಸ್ಟ್ರಗಲ್ ಉಂಡು, ಮಸ್ತ್ ಬೇಲೆ ಉಂಡು, ಎಡಿಟಿಂಗ್ ಐನ ಪೂರ ಪಾತೆರಡು ಪಂಡ ಐನ ಬಗ್ಗೆ ಮಸ್ತ್ ಮಾಹಿತಿನ ತೆರೆದಿಪ್ಪೊಡು.
ಸೊ ಆ ಮಾಹಿತಿನ ಕಲೆಕ್ಟ್ ಮಾಡ್ಕೊಡ ಇಟ್ಟು ಮಸ್ತ್ ರಿಸರ್ಚ್ ಉಂಡು. ಈ ಒಂಜಿ ಎಫರ್ಟ್ ಖಂಡಿತವಾಗಲ ಒಂಜಿ ಲೈಕ್ ಎಂಕ್ಲಿಗೆ ಬೋಡೆ, ಈ ಒಂಜಿ ನಿಗಲ್ನ ಲೈಕ್ ಅಂಚನೆ ಶೇರ್ ಏತಾಪ್ನ ಆತ ಮಲ್ಪಲೆ ನಿಗ್ಲು ಗಾಡಿ ತೆತ್ತೊಂಡ್ರೆ ಜನರು ಏನಾನ ಒಂಜಿ ವೆಹಿಕಲ್ ತೆತ್ತೊಂಡಾಗ್ಲೆ ಒಂಜಿ ಖಂಡಿತವಾಗಲ ಯೂಸ್ಫುಲ್ ಆದುಪ್ಪುಂಡು. ಯಾನ್ ಎನ್ನುವೆ ಅಂಚನೆ ನಿಗಲ ಫ್ಯಾಮಿಲಿ ಒಟ್ಟಿಗೆಲ್ಲ ಶೇರ್ ಮಲ್ಪಲೆ, ಫಾಲೋ ಮಲ್ಪಲೆ ನನ್ನ ಚಾನಲ್ ಅಂಚನೆ ಯೂಟ್ಯೂಬ್ ಯಾರನ್ನ ತಗೊಂಡಿತ್ತನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಒಂಜಿ ಸಪೋರ್ಟ್ ಕೊರ್ಲೆ. ಒಂಜಿ ತುಳುನಾಡು ಏರ್ಲ ಇನಿಮುಟ ವೆಹಿಕಲ್ ದ ರಿವ್ಯೂ ಬಂದು ಮಲ್ತಿದ್ದೀರಿ. ಯಾನ್ ನಮ್ಮ ತುಳುನಾಡದಕ್ಲಿಗೆ ಒಂಜಿ ಹೆಲ್ಪ್ ಆಗೋದು ಬಂದಕ್ಕೋಸ್ಕರ ಈ ಚಾನಲ್ ಕ್ರಿಯೇಟ್ ಮಾಡ್ತಾನೆ. ಮಸ್ತ್ ಸಕ್ಸಸ್ ಕೊರ್ಲೆ. ನನ್ನೆಲ್ಲ ಡಿಫ್ರೆಂಟ್ ಆಯ್ನ ಹೊಸ ಭಾರತ್ ಏನಲ್ಲ ನಿಗಲ್ನ ಗಾಡಿ ಮಿನಿ ರಿವ್ಯೂ ಮಾಡ್ತಾರೆ ಇತ್ತನ ಏನನ್ನ ಲೆಪ್ಪಲೆ ಖಂಡಿತ ಕೈತಲ್ಲಿ ಇತ್ತನ ಡಿಫ್ರೆಂಟ್ ಆಯ್ನ ಗಾಡಿ ಆದಿತ್ತನ ಇಂಕ ಒಂದು ಇಂಟ್ರೆಸ್ಟಿಂಗ್ ಆದಿತ್ತನ ಖಂಡಿತ ಆ ಗಾಡಿನ ಬರ್ತೆ ರಿವ್ಯೂ ಮಲ್ಪೆ. ಸೊ ನಿಗ್ಲ ಗಾಡಿನ ಇನ್ನ ಚಾನಲ್ ತೋಜಾಕ 4 ಜನಕ್ಕೆ. ಸೊ ಏರ್ ಮಾತೇನ ಚಾನಲ್ ತಗೊಂಡ್ರೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತಾನೆ, ಫೇಸ್ಬುಕ್ ತಗೊಂಡ್ರೆ ಫಾಲೋ ಮಾಡ್ಕೊಳ್ಳಿ, ಸಪೋರ್ಟ್ ಮಾಡ್ಕೊಳ್ಳಿ. ನಿಗಲ್ನ ತುಳುವ ಜವಾನಾಗ ತಿಗ್ಗ ನಾನು ಈ ವಿಡಿಯೋಡು ಇಂಟ್ರೆಸ್ಟಿಂಗ್ ಆಯ್ನ ಓ ಅನ್ನೋ ಒಂಜಿ ಕಾರ್ ದೊಟ್ಟುಗು. ಬಾಯ್ ಬಾಯ್.